ಹಾಯ್ ನಮಸ್ಕಾರ ಮಾತಾಡಿಗ್ಲಂಚಲ್ಲಾರ್ಪುರ ಇನಿ ರಕ್ಷಾಬಂಧನದ ಗೌಜಿ ಇಲ್ಲಾಡು ಫಸ್ಟ್ ಟೈಮ್ ಚಾರು ತಚ್ಚು ಗೊಂಜಿ ರಕ್ಷಾಬಂಧನ ಕಟ್ಟರೆ ರೆಡಿ ಆತೀನಿ. ಜೈ ಶ್ರೀ ಕೃಷ್ಣಗ ಹಾರತಿ ಇತ್ತೆ ಚಾರುನ. ಬಾರಿ ತಿಳ್ಕೆ ಬಾರಿ ತಿಳ್ಕೆ. ಅನ್ನ ಪಾಡ್ಲೆ ಗಂಧ. ಜೈ ಶ್ರೀ ಕೃಷ್ಣ ಗಂಧ ಜೈ ಶ್ರೀ ಕೃಷ್ಣ ತಂಗಿ ಪಾಡುಲ ಗಂಧ ಪಾಡುದ. ಬನ್ನೆ ಚಾರು ಆರೋಗ್ಯ ಬಲ್ಲೆ ಬನ್ನೆ. ಅಂಡ ಕಟ್ಟು ನೀರು ರೈಟ್ ಹ್ಯಾಂಡ್ ಮೊಬೈಲ್ ಹೆಂಗ್ ಕಟ್ಟಲೆ ಅನ್ನಿ ಅಲ್ಲ ರಕ್ಷಾಬಂಧನ ತಚ್ಚಿಗು ಜೈ ಶ್ರೀ ಕೃಷ್ಣ. ನಾವು ಜೈ ಶ್ರೀ ಕೃಷ್ಣ ಜೈ ಶ್ರೀ ಕೃಷ್ಣ. ಇಂಚ ಮಿಂತ ಕಾಣಡ ಆ ರೂಟಿ ಒಂಜಿ ಕಟ್ಲಿಯ ಪಾಪ ಬೇಗಡೆ ತಿಂದ್ರೆ ಅಣ್ಣನ ಗಿಫ್ಟ್ ಇತ್ತೆ ಓ ಕೈಟು ಕೊರ್ನಿ ತಚ್ಚು. ಆವಲ ಕೊರ್ಪೆ ಚಾಕ್ಲೇಟ್ ಲ ಕೊರ್ಲೆ ಅಪ್ಪ. ನನ್ನ ತಂಗಿಯರ ಈ ಅಯ್ಯೋ ಕೈ ಕುಂಬಾರ ಅಂತಲಾಗೆ ಕುಂಬಾರ ಕುಂಬಾರ ದೂರ ಬೂರ್ತುಕ ಬೂರಿಯರು. ಕಾರ್ ಮಲ್ತೊಂದೆ ಬರ್ತೀನಿ ಮಾರೆ ಹೋಗ್ತದೆ. ಡ್ಯಾನ್ಸ್ ಅಲ್ಲ ಮೆಗ್ಗೆ ಮೆಗ್ಗೆ ರೆಡಿ ಆತೆ ಮಾರೆ. ಅದೇ ಚಿನ್ನ ಏನ ಕಾತಂತದಿನ ಮನ್ನ ಊಟ ಲೇಟ್ ಆಣ. ಪದ್ದೇಜ ಇತ್ತೆ ಒಂದು ಅಕ್ಕ ಅಕ್ಕ ತಮ್ಮನ ಈ ಬಂಧನ ದೋಸೆದ ಬಂದ ಬೋರಿಯರು ಕಾರದ್ಯ ಆಮಲ್ಲೆ ಜಾಯನ್ ಅಲ್ಲ ಬತ್ತು ಒಟ್ಟಿಗೆ ಬಾಲೆ ಆಯ್ ಕೃಷ್ಣೆ ಕೃಷ್ಣ ಸೈಡ್ ಅಂತಲೇ ಅಪ್ಪ ಇಡಲ್ಲ ಯಾವ ಬತ್ತು ಬಲ ಬೆಲ್ ಪಾಡ್ತು ಇಲ್ಲ ಅಜ್ಜ ಬೆಲ್ ಇಲ್ಲ ಬೆಲ್ ಪಾಡ್ಪು ಇಲ್ಲ ಬೆಲ್ ಪಾಡ್ ಅಜ್ಜ ಬೆಲ್ ಪಾಡ್ನಲ್ಲ ಏನ ಒಂದುಂಟು ಸೋನ್ ಪಾಪಡಿ ನನ್ನ ಫೇವರೇಟ್ ಅಲ್ಲ ಮುಟ್ಟುಗ ಹಾ ದೇವರ ಡೆಲ್ಪಾಡು ದೀರ್ಘಾಯುಷ್ಮಾನ್ ಭವ. ಕೋಡೆ ಕೋಡೆ నుంచి ಪ್ರಾಕ್ಟೀಸ್ ಮಾಡ್ತಂದಿಲ್ಲಲ್ಲ ಅವಳು. ಐಕೆ ಬೈದೀನಿ ಐಕೆ ಬೈದೀನಿ ಅಕಲ್ ಲೆಕ್ಕೋಡು ಮಕಲ್ ಲೆಕ್ಕೋಡು ಬಂದು ಉಪ್ಪೋಡು ಒಂಜಿ ದಿನ ಉಪ್ಪೋಡು ಅದ ಕುಂಬರ್ರೆ ಬಲ್ಲೆ ಅಲ್ಲಿಗ ಕಾಣೆ ಕಾಣೆ ಒಂಜಿ 90 ಪಾರ್ ಜೀಡ ಅದೇ ಸಾನು ವಿಜ್ಜಿ ದಾದ ಸ್ಪೆಷಲ್ ಉಂಡದಲ್ಲ ಏನಂತ ಯಾನ್ ಮಲ್ದಿನ ಪಾವ್ ಭಾಜಿ ಉಂಡಿನಿ. ಪಾವ್ ಭಾಜಿಯಾ ಶೇ ಅವೇನೆ ಬ್ಲಾಗ್ ಮಲ್ದವಲ್ಲಿ ಮಾರೆ ಒಂಜಿ ಪಾವ್ ಭಾಜಿ ರೆಸಿಪಿ ಲಾಟ್ ಅಂದ್ ಆಂಟಿನ ಪಾವ್ ಭಾಜಿ ಕುಲ್ಲು ಕುಲ್ದೇನಾ ಕಾರಗಡ ಬರಿಯನಾ ಎಂಚಿ ತೂವಡ ಒಂಜಿ ಎಂಕಿತ್ತೆ ದೀರ್ಘ ಸುಮಂಗಲಿ ಭವ ಮಾಡ ಎಂಚಿನ ದೀರ್ಘಾಯುಷ್ಮಾನ್ ಭವ. ಆವಡು ಪಾವ್ ಭಾಜಿ ರಕ್ಷಾಬಂಧನದ ಲೆಕ್ಕ ಅಂದ್ ಎಂಚಿನ ಒಂಜಿ ಅಂದ ಈ ಪಾವು ಮಲ್ದಿನ ಅಂದ ಆತ ಸಾಕಂಟಿನ ಪಾವ್ ಭಾಜಿ ಪದ್ಯ ಪದ್ಯ ಅವಡು ಅಕ್ಕ ತಮ್ಮಂದಿರ ಈ ಬಂದ ಇಡ್ಲಿ ದೋಸೆಯ ಪುಳಿ ಬಂದ ಲಕ್ಕ ಪೆಟ್ಟು ರಕ್ಷಣೆ ಮಲ್ಪುನ ಏನೇ ಪೆಟ್ಟು ದೀಪು ಲಕ್ಕ ಅಕ್ಕ ಲೆಕ್ಕದ ದೀಪು ಲೆಕ್ಕದವ ಕೊರ್ರೆ ಕೊರ್ರೆ ವರ್ತಿ ಕೊರ್ರೆ ವರ್ತಿಗೆ ಟೆನ್ಷನ್ ಟೆನ್ಷನ್ ವರ್ತಿ ಅಡ್ಡ ಬರ್ತಾರೆ ಪುನಃ ಕೆಟ್ಟಾರೆ ದೇವರ ದೇವಪಾಡು ದೀರ್ಘಾಯುಷ್ಮಾನ್ ಭವ ಕಾಸು ಬರಡು ಮೋಕೆಡು ಬರ್ನಿ ಗೆತ್ತ ನೋಡು ಮಾತಲ್ಲ ಮ್ಯಾಂಗೋ ಬೈ ಅಡ್ಪಿರಕ್ಕೆ ಏನು ಇತ್ತೆ ಎನ್ನ ಮಿಗ್ದಿ ಕಟೊಂದುಲ್ಲೇರು ಒಂಜೆ ಸುತ್ತಿ ಅವಿಯೆ ಬರಂದವು ಇಂಚ ಉಲ್ಟ ತಿರ್ಗಾಲಿಗೆ ಒಂಜಿ ಸುತ್ತು ಕಮ್ಮಿ ಉಂಡ ಒಂಜಿ ಸುತ್ತಿ ಒಂಜಿ ಸುತ್ತಿ ಯಾವ ರೆಡ್ ಯೋ ಯೋ ಯಾವ ಇಂಚನೆ ಪಡ ಓಕೆ ಓಕೆ ಕಾರ್ ಗಂಡ ಬರ್ಲಿ ಎಂಕು ಪೋಡಿ ಗಂಡ ಯಾನ್ ಮರತ್ ಆಡುವೇರಂದೆ ಮರ ಮರತ್ತು ಪಾಡ್ರೆ ಅಕ್ಕ ಬೂರ್ದೇರ್ ಮಾರೆ ಅವಳಿ ಅಕ್ಕನ ಕಲ್ಲ ಆರತಿ ಸರಿ ಸರಿ ಗೊಗೋ ಕಾಸ್ಕೆತ್ ಕಟ್ಬೋದು ಇಸ್ಮಾಯಿಲ್ ಇಸ್ಮಾಯಿಲ್ ಕಾಸ್ಕೆತ್ ಉಂಡಲ್ಲ ಮೆಲ್ಲ ಬೆಚ್ಚ ಆರತಿ రెండు కైట్ల ಅವು ಕೈಟ್ಲ ಬರ್ತಾವ ಅವು ಕೈಟ್ಲ ಬರ್ತೀವಿ ಟೂ ಕೈಟ್ಲ ಟೂ ಕೈಟ್ಲ ಇಸ್ಮಾಯಿಲ್ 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 ಜೈ ಶ್ರೀ ಕೃಷ್ಣ ಆರತಿ ಮಲ್ತಿನ ಅಕುಲ್ ಪಾಡು ಅಕುಲ್ ಪಾಡು ಬಾಬಾ ಆಯ್ತು ಆಯ್ತು ಮೆಲ್ಲ ತಾಗುಡು ಕೈಕ ಬಗ್ಲಿ ಮಗ ಮಿತ್ತು ಪಾಡು ಒಂದು ಕೈಕ ಇರ್ಬಾರ್ದು ಮೆಲ್ಲ ಬೆಚ್ಚ ಸ್ಮೈಲ್ ಕೊರ್ಲೆ ತುಕ ಸ್ಮೈಲ್ ಕೊರ್ ಕಾಸ್ ಕೊರ್ಲೆ ಕನಕಲ್ ಸ್ಮೈಲ್ ಕೊರ್ಲೆ ಕಟ್ಟಲೆ ಒಂಜಿ ಗೆಪ್ಪಲೆ ಎಂಚು ಬರ್ತದೆ ಸ್ವೀಟ್ ಕೊರ್ಲೆ ನಕಲಿಗೆ ಹತ್ಲೆ ಅವು ಕಟ್ಟದ ಬರ್ತಿ ಅಂದ ಕಾಳಿ ಕಟ್ಟನೆಗೆ ನಾವು ಕೊರ್ರೆ ಜ ಬತ್ತೆ ಕೊರ್ರೆ ಜ ನಮ್ಮನ್ನು ಕೊರಕಲ್ಲ ವೆರಿ ಗುಡ್ ವೆರಿ ಗುಡ್ ಸೆಕೆಂಡ್ ಕೊರ್ಲೆ ಸೆಕೆಂಡ್ ಕೊರ್ಲೆ ಬಾಯಿ the ಮಗ ಆಯ್ತು ಬಾಯಿ ಕೊರು ಬಾಯಿ ಕಲೆ ಕೊರಿ ಅಲ್ಲಿ ಈಗ ಆಯ್ತು ಶಬಾಷ್ ಕಟ್ಟು ಕೂಡ ಸುತ್ತು ಕಾಣ ದಿಸ್ತ ಪಂಡು ಕೊಡ್ದೆ ಕಟ್ಟೆ ಜಾನು ಅಡಿ ಕಟ್ಟೆ ಆಡ ಜಾನ್ನ.